ನಮಸ್ಕಾರ ನಮ್ಮ ತುಳಿರಿ ಇನಿತ್ತ ವಿಡಿಯೋ ನೀವು ಹೊಸತ್ತು ಟಾಪಿಕ್ ಹಿಂದೆ ಪಣ್ಣೊಲಿ ಅವೇ ರಿವ್ಯೂ ಮನ್ಪೆರ ರೆಡಿ ಅಂತ ಸುಮಾರು ರಿವ್ಯೂ ಆಯ್ನೇನು ತೂತಾರೆ ಅಂತ ಐಕ್ ಇನ್ನೊಂದು ಹೊಸತ್ತು ರಿವ್ಯೂ ಮನ್ಪೆರ ಏರ್ಲ ಇತ್ತು ನೋಡ ಮಂತುಪ್ಪೇರು ಐಷ್ಟೇನ ಕನ್ನಡ ಒವ್ವೆ ಲ್ಯಾಂಗ್ವೇಜ್ ತೂಂಡಲ ಇಂಚಿನ ಟೈಪ್ದ ಬ್ಯಾಗ್ನ ರಿವ್ಯೂ ಮಂತೆ ಉಪ್ಪೇರು ಅಂತ ಇನ್ನ ಲೆಕ್ಕಡೆ ಸರ್ಚ್ ಮಂತಿನ ಲೆಕ್ಕಡೆ ಇಂಡಿಯಾದ ಏರ್ಲ ಬ್ಯಾಗ್ ರಿವ್ಯೂ ಮಂತುಪ್ಪೇರು ಅಂಚಿನ ಎಡ್ಡ ಬ್ಯಾಗ್ನ ರಿವ್ಯೂ ಮನ್ಪೆರ ಬತ್ತುಂದ ಇದೆ ಐಕ್ಲು ಬೋಡ್ತನ ಇಂಟ್ರೋ ಅದು ಬೊಕ್ಕ ಈ ರಿವ್ಯೂ ಅಂಚೆ ಮನ್ಪು ನಿಂತು. ಇತ್ತೆ ಬೋಡ್ತನ ಇಕ್ಲು ತೂವಲ್ಲಿ ರಿವ್ಯೂ ಎಂಚ ಮಂತ್ ಕೊರ್ಪೆ ಅಂದ್. ಇಂದು ಲೇಡೀಸ್ ನಗಲು ಯೂಸ್ ಅನ್ಪುಂಡ ಬ್ಯಾಗ್ ಎಂದೆ ಪಣ್ಣೊಲಿ ದಾದ ಪಂಡ ಲೇಡೀಸ್ ನಗಲು ಬ್ಯಾಲೆ ಗೊಬ್ಬು ಇಂಚ ಫಂಕ್ಷನ್ ಪೋಪುಂಡ ಈ ಬ್ಯಾಗ್ ಯೂಸ್ ಮಂತೊಂದು ಪೋಲಿ ಬಾರಿ ಎಡ್ಡೆ ಬ್ಯಾಗ್ ಉಂಡು. ಇತ್ತೆ ರಿವ್ಯೂ ಮನ್ಪೆರೆ ಇಕ್ಲಿ ಎದುರು ತೂವೊಂದುಲ್ಲೆ ರಿವ್ಯೂ ಮನ್ಪೆರೆ ರೆಡಿ ಆತ ಅವ್ಲ ವಾಲ್ನಾಡ್ ದೆತ್ತಿನ ಬ್ಯಾಗ್ ಎಂದೆ ಪಣ್ಣೊಲಿ ಬೆಸ್ಟ್ ಬ್ಯಾಗ್ ಇಂದ್ಲೆ ಪಣ್ಣೊಲಿ. ಏರ್ ಸಬ್ಸ್ಕ್ರೈಬ್ ಅಂತಿದ್ದಾರೆ ಸಬ್ಸ್ಕ್ರೈಬ್ ಅನ್ಪುಲೆ ಬೊಕ ಸೈಡ್ ತೋಜುನ ಬೆಲ್ ಐಕನ್ ಒತ್ತುಲೆ ದಾಯೆ ಪಂಡ ಪೊಸ ಪೊಸದ ವೀಡಿಯೋದ ನೋಟಿಫಿಕೇಶನ್ ತಿಕ್ಕುಂಡು. ಇಂಚಿನ ಇಕ್ಲ ಎಡಿಟಿಂಗ್ ಫೋಟೋ ಎಡಿಟಿಂಗ್ ಓ ಅಂಡಲ ಎಡಿಟಿಂಗ್ ವೀಡಿಯೋ ಎಡಿಟಿಂಗ್ ಎಂಚಿನ ಬೋಡಿತ್ತಿನ ಇಕ್ಲೆಗ್ ಪಂದ್ ಕೊರ್ಪ ಅಂಚಿನ ರಿವ್ಯೂ ಪೂರ ಈ ಚಾನಲ್ ರೆಡಿ ಆದುಪ್ಪುಂಡು. ಇಕ್ಲ ಐಕ್ ಸಬ್ಸ್ಕ್ರೈಬ್ ಮನ್ಪೊಡೆ ಆಪುಂಡು. ಇತ್ತೆ ಇಂಟ್ರೋ ದ ನಮ್ಮ ರಿವ್ಯೂ ಮನ್ಪೆರೆ ಅವ್ಲ ಆನ್ಲೈನ್ ಇತ್ತಿನ ಬಾರಿ ಪ್ರಾಡಕ್ಟ್ ದ ರೇಟ್ ಏತ್ ಪಂಡ 275 ರೂಪಾಯಿ ಆತಿ ಕಮ್ಮಿದ ರೂಪಾಯಿದ ಬಾರಿ ಎಡ್ಡೆ ಪ್ರಾಡಕ್ಟ್ ಬತ್ತೊಂದು ಇತ್ತೆ ಕಟ್ಟನ್ಬುಕ. Happy birthday to you cake ಕಟ್ಟನ್ ನಮ್ಮ ಇತ್ತೆ ಬ್ಯಾಗ್ ನಿಂಚ ಓಪನ್ ಬ್ಯಾಗ್ಲ ತೂತು ಇಂಚ ಬಾಯ್ದು ಆನ್ಲೈನ್ ಒಂಜಿ ಬ್ಯಾಗ್ ತೇನ್ಲಕ ತೋಜೊಂದಿತ್ತುಂಡು ತೂಕ ಇಂಚ ಆತುಂಡು. ಹಾಂ, ಇತ್ತೆ ಬ್ಯಾಗ್ ಬಾರ್ಸೋದು ಬ್ಯಾಗ್ ಉಂಡು ಒಂದು ಆನ್ಲೈನ್ ಒಂಜಿ ಬ್ಯಾಗ್ ತನ ತೋಜೊಂದು ಇತ್ತೆ ಒಂಚೂರು ತೋಜುಂಡು. ಅಂದ್ರೆ ಕ್ವಾಲಿಟಿ ಪೂರ ಚೆಕ್ ಮಂತುದು ಒಂಜಿ ತಿಂಗೊಲ್ದಾಕ ಪಿರ ರಿವ್ಯೂ ಮನ್ಪೆದೆ ಪಂಡ ಕ್ವಾಲಿಟಿ ಎಂಚ ಆತುಂಡು ಎಂಚ ಪ್ರಾಡಕ್ಟ್ ಉಂಡು ಐತ ಬಗ್ಗೆ ಪನ್ಪೆ ದಾಲಜ್ಜಿ. ಸಿಂಪಲ್ ಬ್ಯಾಗ್ ಇಂದ ತೋಜ್ಪಲ್ಲಿ ಬಾರಿ ಸೊಗಡು ಟೆಡಿ ಬೇರ್ ಟೆಡಿ ಬೇರ್ ಇಂಚಿನ ಎಂಕ್ ಗೊತ್ತಾವು ಜಿಕ್ಲೆ ಬದ ಈ ನೆತ್ತ ಗೊಂಬೆದ ಪುದರ್ ಗೊತ್ತಿತ್ತು ನಂಜೆ ಒಂಜಿ ಕಮೆಂಟ್ ಮಂತ್ ಪನ್ಲೆ. ನೆಕ್ಸ್ಟ್ ಟೈಮ್ ಇಂಚಿನನೆ ಗೊಂಬೆದ ಪುದರ್ ಯಾ ಪನ್ಪೆ. ಎಂಕ್ ನೇತ ದಾದಂದ್ ಗೊತ್ತಿಜ್ಜಿ, ಟೆಡಿ ಬೇರ್ ಅದು ಪೂರು ಇಕ್ಲೆ ಗೊತ್ತಿತ್ತುಂಡ ಪನ್ಲೆ. ಇಂಚ ಉಂಡು ಬ್ಯಾಗ್, ನೇಟ್ ಒಂಜಿ ಜಿಪ್ ಉಂಡು. ಬೊಕ್ಕ ಇತ್ತೆ ಇಂಚ ಲೋಕಲ್ ದೆಪ್ಪುನಾಂಡ ನೇಟ್ ಪೇಪರ್ದ ನೇನ್ ಪೂರ ಕೆಜಿ ಜಾಸ್ತಿ ಅಂತುಪ್ಪೆರ್. ಪೇಪರ್ದ ಉಂಡೆನ್ ಪಾರ್ದ್ ಪಾರ್ದ್ ಕೆಜಿ ಜಾಸ್ತಿ ಅಂತುಪ್ಪೆರ್, ನೇರ್ ದಾಲ ಪಾರ್ದಿಜೆರ್. ಕ್ವಾಲಿಟಿ ಪೂರ ತೂನಗ ಜಿಪ್ಪು ಫಸ್ಟಿಗೆ ಅಮರೊಂದಿಲ್ಲ ನೆರುವೇರು ಬಾರ್ದು ಇಂಚ ಮಿನಿ ದೆತ್ತಂಡ ತೂಕ ತೂಕ ದಾಲೆಜ್ಜಿ ದಾಲ ಪೇಪರ್ದ ನೇನೆ ಪಾರ್ದಿಜೆರ್. ಬಾರಿ ಎಡ್ಡೆ ಉಂಡು. ಈ ಮಿಡ್ ಜಿಪ್ಪುಲ ಕೊರ್ತೆ ದಾದ ಕೊರ್ತುನ ಪಾಡೊಂದು ತೂಲಿ ಇಂಚಿನ ಯಾವ್. ಇನಿತ ವೀಡಿಯೋ ಈತೆ ರಿವ್ಯೂ ಮಂತುದಲೆ ನೆಕ್ಸ್ಟ್ ದ ವೀಡಿಯೋ ಪಿರಂಜಿ ರಿವ್ಯೂ ದೊಟ್ಟಿಗೆ ಯಾಮರ್ಪೆ. ಇಂಚಿನ ಹೂ ಅಂಡ್ ಟ್ರಿಕ್ ಬಡ್ತೇನೆ ಒಂಜಿ ಕಮೆಂಟ್, ಹೂ ಅಂಡ್ ಎಡಿಟಿಂಗ್ ಬಡ್ತೇನೆ ಒಂಜಿ ಕಮೆಂಟ್ ಮಂತುದು ಇಜ್ಜನ ಮೆಸೇಜ್ ಮಂತುದು ಪಣ್ಣೊಲಿ. ಯಾನ್ ರೆಡಿ ಆದ್ ಉಪ್ಪೆ ಇಕ್ಲ್ನ ಕೊರ್ನ ಟಾಪಿಕ್ ಯಾನ್ ನಡ್ಪಾದ್ ಕೊರ್ಪೆ.